Hi ಮಾತೆಗ್ ನಮಸ್ಕಾರ. ಕರಾವಳಿ kitchen vlog YouTube ಚಾನಲ್ಗೆ ಮಾತೆರ್ಲ ಸ್ವಾಗತ. ಎಂಗ್ಲು ಕೋಡೆ ಬನ್ನಾಗ ಒಂಜಿ ಗಂಟೆ ಆತುಂಡು ಇಲ್ಲಾಗೆತ್ತನಾಗ ಬೇಗ ಬತ್ತಿಂದೆ ಪಣ ಈಗ ಮನದಾನಿ ಶಾಲೆ ಇತ್ತಂಡು. ಅಂಚ ಎಂಕುಲು ಆನಿ ರಾತ್ರಿನೇ ಬತ್ತೀನಿ ಕುಲ್ದೊಲಿ ಅಪ್ಪ ಪನೇರಿಯರು ಕುಲ್ಲೇರ ಹಬ್ಜಿ ಇತ್ತು ರಾತ್ರಿ ದೂರ ಪೋಪಿನಿಂದ ಬೊಕ್ಕ ಅಲ್ತಿರ್ದು ಕಾಣೆಲ್ಲ ಹಾಕಿದ್ದು ಬರ್ಪಿನಲ ಒಂಜಿ ರಾತ್ರಿ ಬರ್ಪಿನಲ ಒಂಜಿ ರಾತ್ರಿನೇ ಬತ್ತೀನಿ. ಅಂಚ ಅದು ಬತ್ತಿಲಕ್ಕನೆ ಇತ್ತೆ ಬಾಲ್ಯನ ಶಾಲೆಗೆ ಪಿದಾಡ್ಪಾದ ಕಡಪಡೊಂದುಲ್ಲೆ. ಇತ್ತೆ ಎಂಕ್ ಪಿರ ಚೂರು ಶಾಪಿಂಗ್ ಆವಡು ಶಾಪಿಂಗ್ ಮಾಡಿ ಯಾನ್ ಕಾಜಿಪುರ ಗೆತ್ತೊಂದಿಜ್ಜಿ ದಾಲ ಮದಿಮೆಗ್ ಕಾಜಿಪುರ ಬೋಡತ್ತೆ ಐಕೋಸ್ಕರ ಯಾನ್ ದಾಲ ದೆತ್ತೊಂದಿಜ್ಜಿ. ಅಂಚ ಯಾನ್ ಕಾಜಿಪುರ ಗೆತ್ತೊನೊಡು ಬೊಕ ಒಂಚೂರು ಬ್ಯಾಂಕ್ ಬೋರಂಡು ಬ್ಯಾಂಕ್ ಪೋದು ಬೊಕ್ಕ ಶಾಪಿಂಗ್ ಮಲ್ತುದು ಬೊಕ್ಕ ಸೀರೆಗೆಲ ಐರನ್ ಕೊರ್ರೆಂಡು. ಸೀರೆಲ್ಲ ರೆಡಿ ಆತನಿಗೆ ಫೋನ್ ಮಲ್ತಿತ್ತೆರ್. ಅಂಚ ಸೀರೆಲ ಕೊರ್ದು ಇಸ್ತ್ರಿ ಕೊರ್ದು ಬರೋಡು ಎಂಕಿನಿ ಇನಿ ಪೂರ ಆವಡು ಬಯ್ಯಗ್ ಪಿರ ಬೋಳದ ಗರಡಿದ ನೇಮ. ಅಂಚ ಅಡೆ ಪೋದು ಬೊಕ್ಕ ಪಿರ ಮೆಹಂದಿ ದೀಯೆರೆ ಬಾರಂಡು. ಫುಲ್ಲು ಉಂದು ಇಡೀ ಬ್ಯುಸಿಯೇ ಫುಲ್ಲು. ಅಂಚ ತೂವೊಡು ಇಂಚಿನ ಆಪುಂಡು ಉಂದು ದಾದ ಪೂರ ಆಪುಂಡು ತೂವೊಡು. ಯಾನ್ ಫ್ಯಾನ್ಸಿದ ಯಾನ್ ದಾದ ಪೂರ ಕಂತಂದು ನಿಕ್ಲೆಗ್ ಪನ್ಪೆ. ಬೊಕ್ಕ ಬತ್ತುದು ಪಿರ ಕಜಿಪಾವೊಡು ಕಜಿಪು ಮಲ್ಪೊಡು ಇಂಚಿನ ಅಂದ್ ಗೊತ್ತುಜ್ಜಿ ಕಜಿಪುಗು ಕೊರ ತೆತ್ತು ಕೊರಿಯರ್ನ ಮಲ್ಪುನು. ಅಂಚ ಪೋಯಿ ರಪ ರಪ ಬಾಲ್ನಿ ಶಾಲೆ ಬುಡ್ದು ಯಾನ್ ಬೊಕ್ಕ ಸೀದಾ ಅಂಚಿ ಪೋಪೆ. ಫ್ಯಾನ್ಸಿಗೆ ಪೋದು ಬ್ಯಾಂಕ್ ಪೋದು ಇತ್ತೆ ಬತ್ತಿನ ಹತ್ರ ನನ್ನ ಕಜಿಪುಗು ಮೀನು ಕಂತೇನೆ ಬಂಗುಡೆಲ್ಲ ಬೊಕ್ಕ ಫುಲ್ಲು ಉಂದು ತುಲಿ ಫುಲ್ಲು ಡಲ್ ಆಗೋತಾನೆ ಫುಲ್ಲು ಕೋಡೆ ನಿದ್ರೆ ಕಚ್ಚಿರ್ತ ಫುಲ್ಲು ಕಣ್ಣು ಬರ ತೊಂಡ ನಿಕ್ಲೆ ಗೊತ್ತಾಪುಂಡು ಫುಲ್ಲು ಡಲ್ ಆತೆ. ಪೂರ ಪೋದು ಬತ್ತೇನೆ ಕಜಿಪುಗು ಅಲ್ತಿರ್ದೆ ಸೀದ ಬೊಕ್ಕ ಏನ ಫ್ಯಾನ್ಸಿ ಪೂರ ಬ್ಯಾಂಕ್ ಪೂರ ಪೋದು ಅಲ್ತಿರ್ದೆ ಸೀದ ಏನ ಮಾರ್ಕೆಟ್ ಬತ್ತೆ. ಮಾರ್ಕೆಟ್ ಬತ್ತದು ಮೀನು ಪತ್ತೊಂಬತ್ತೆ ಪಂತಿನಿ ಕೊಡ್ಡಾಯಿ ಯಾನ್ ಪತ್ತೊಂಬತ್ತಿನಿ ಬಂಗುಡೆ ಯಾನ್ ಪಂಡೆತೆ ಏಪಲ ಎಂಕ್ಲೆಗ್ ಎಂಚಿನ ಮೀನು ಇತ್ತಲ್ಲ ಬಂಗುಡೆನೇ ಬೋಡೊಂದು. ಬೊಕ್ಕ ಮೆರೆಗೆ ಯಾನ್ ಪಿರ ರಡ್ಡ್ ಕೊಡ್ಡಾಯಿ ಪಾಡ್ಬಾಯೆ. ಬೊಕ್ಕ ಸೀದಾ ಬತ್ತೆ ಬತ್ತದಿತ್ತೆ ಮೀನು ಫ್ರೈ ಮಲ್ಪೊಡು. ಮೀನು ಮಲ್ತ್ ಕೊಡ್ತಿಜ್ಜೆರ್ ಇನಿ ಯಾನೇ ಮಲ್ಪೆರೆ ಪತ್ತೊಂಬತ್ತೆ ಪಂಡ ಗಂಟೆ ಆತಂಡ್ ಪತ್ತೊಂಜಿ ಆತೆ. ನನ ಮಲ್ಪೊಡು ಮೀನು ಮೀನು ಮಲ್ತುದು ಮಸಾಲೆ ಪಾಡ್ದು ದೀವೊಡು ಬೊಕ್ಕ ಒಂಚೂರು ಸಾರು ಆವೊಡು ಪೂರಾದ್ ಯಾನಿಕ್ಲೆಗ್. ಬೊಕ್ಕ ಯಾನ್ ಫ್ಯಾನ್ಸಿಡ್ ಒಂತಂತೆ ಕಂತೆ item clip pin ಬೊಕ್ಕ ಲಿಪ್ಸ್ಟಿಕ್ ಬೊಕ್ಕ ಒಂಚೂರು ಹೇರ್ ಕ್ಲಿಪ್ಸ್ ಪೂರ ಕಂತೆನ್ ಆತೆ ಬೇತೆ ಯಾನ್ ದಾಲ ಗೆತೊಂದಿಜ್ಜಿ. ಬೊಕ ಒಂಜಿ ಮಲ್ಲ ಕನ್ನಡಿ ಕಂತೆ ಕನ್ನಡಿ ಪಂಡ ಮೀಡಿಯಮ್ ಸೈಜ್ ಒಂಜಿ ಕನ್ನಡಿ ಕಂತೆ. ಎಂಕ್ಲೆ ಮುಲ್ಪ ಗೋಡ್ರೇಜ್ ಅವು ತೋಜುಜಿ ತೂಲೆ ಉಂದು ಗೋಡ್ರೇಜ್ ಎಂಕ್ಲೆಗ್ ತೋಜುಜಿ ಅವು ಕರೆಕ್ಟ್ ಫುಲ್. ಬೊಕ ಮೇಕಪ್ ಪೂರ ಯಾನ್ ದಾಲ ಮಲ್ಪೆರೆ ಪೋಪುಜಿ ಮೇಕಪ್ ಪೂರ ದಾಲ ಕಂದಿಜಾನ್ ಮೇಕಪ್ ದ ಬೊಡ್ಚಿ ಸಿಂಪಲ್ ಆದ್ ಯಾವುಂದು ಆತೆ ಬೇತೆ ದಾಲ ಕಂದಿಜಿ. ತುಕ ಯಾನ್ ರಪ್ಪ ರಪ್ಪ ಒಂಚೂರು ಬೇಲೆ ಮಲ್ತುದು ಇಲ್ಲುಲ ಕ್ಲೀನ್ ಮಲ್ದಿಜಿ ಅಂದ್ ದಾಲ ಮಲ್ದಿಜಿ ಸೀದಾ ಪೋಯಿನಿ ಕಾಂಡೆಲಾಕುದು. ಬೊಕ್ಕ ದೊಂಬಾಪುಂಡು ಎಂಕ್ ಅವು ದೊಂಬುಗು ಪೋರೆ ಸಮ ಆಪುಜಿ. ದೊಂಬು ಬೂರ್ನಗ ಮಸ್ತ್ ಏತ್ ನಡತ್ಂಡಲ ಅವು ಎತ್ತುನೇಜಿ ಐಕೋಸ್ಕರ ಯಾನ್ ಕಾಂಡೆ ಬೇಗ ಪೋಯಿನಿ. ನನ ಕ್ಲೀನ್ ಆವೊಡು ಕ್ಲೀನ್ಲ ಆತಿಜಿ. ಕುಂಟು ಒಂಜಿ ಅಡ್ತ್ ಪಾಡ್ದೆ ಕಾಂಡೆಲಾಕುದು ಆತೆ. ಐಟ್ ಬೊಕ್ಕ ಮೀನು ಮಲ್ಪೊಡು ಯಾನಿಕ್ಲೆಗ್ ಪೂರ ಉಂದಾದ್ ಬೊಕ್ಕ ತಿಕ್ಕುವೆ ಯಾನಿಕ್ಲೆಗ್ ಒಂಚೂರು ಎಡಿಟಿಂಗ್ ಆವೊಡು ಎಡಿಟಿಂಗ್ ಆದ್ ಪೂರ ಆದ್ ಯಾನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ. ಕಲ್ಲೂರು ಬೊಕ್ಕ ಬಂಗುಡೆ ಕಂದೆ ನೇನಿತ್ತೆ ರಪ್ಪ ಫ್ರೈಕ್ ಮಲ್ಪೊಡು ಫ್ರೈಕ್ ದೀಯೆರುಂಡು. ಮಧ್ಯಾಹ್ನ ನಾಲ್ ಮೀನು ಫ್ರೈಕ್ ದೀಯೆ ಇತ್ತೆ ಏನು ಫ್ರೈ ಮಲ್ತೊಂದುಲ್ಲೇನು ಹಸ್ಬೆಂಡ್ ಬತ್ತಿಲ್ಲಾಕನೆ ಎಂಕ್ಲು ಫ್ರೈ ಮಲ್ತೊಂದು ಒಣಸ್ ಮಲ್ಪುನು. ಬಯ್ಯರ್ದ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬೈಕ್ ಎಂಕ್ಲು ಬೋಳದ ಗರಡಿದ ನೇಮ ಪಂದಿತ್ತತೆ ಸೊ ಎಂಕುಲು ಅಡೆಗ್ ಪೋಯ. ಪೋನಗ ಏರ್ಲ ಜನ ಇಜ್ಜಾಂಡ್ ಅಂಚ ಆರಾಮ್ಸೆಡ್ ದೇವೆರೆನ್ ತೂದು ಕೈ ಮುಗೀದು ಒಂಚೂರು ಪೊರ್ತು ಕುಲ್ಲುದು ಬೊಕ್ಕ ಎಂಕುಲು ಒಣಸ್ ಮಲ್ಪರೆ ಪೋಯ. ಜಾತ್ರೆದ ನೇಮ ತೂವರೆಂದು ಬತ್ತೀನಿ, ಬಟ್ ನೇಮ ಸ್ಟಾರ್ಟ್ ಆಯಿಜಿ. ಐಕೆ ಎಂಕುಲು ಸೀದ ಒಣಸ್ ಮಲ್ತದು ಒಂತೆ ಸಂತೆ ಪೂರ ಪೋರೆತ್ತನ. ಜಾತ್ರೆ ಪನ್ನಗ ಸಂತೆದ ಗೊತ್ತೇ ಉಂಡು, ಏನೆಲ್ಲ ತೂಂಡಗೆ ತೂನೊಡು ಆಪುಂಡು. ಅಂಚ ಎಂಕುಲು ಎಂಕ್ಲೆ ಬೊಡೈನ ಚೂರು ಒಂತೆ ಐಟಮ್ ಬಾಲೆಗ್ ಬ್ಯಾಟ ಬಾಲ ಪೂರ ಗೆತೊಂಡ. ಇವ್ರಿಗೊಂಜಿ ಮಣಿ ಕಟ್ಟಾದಿತ್ತನು ಅಂಚ ಎಂಕುಲು ಆ ಒಂಜಿ ಗಂಟೆದ ಮಣಿ ಗೆತೊಂಡುಲ. ಬೊಕ್ಕ ಎಂಕ್ ಸ್ಟಿಕ್ಕರ್ ಬುಡಿತ್ತನು, ಐಕೋಸ್ಕರ ಒಂಜಿ ಸ್ಟಿಕ್ಕರ್ ಗೆತೊಂಡೆ. ಮಗಕ್ ಮುಲ್ಪ ಬ್ಯಾಟ್ ಬಾಲ್ ದೆತೊಂಡ. ಜಾತ್ರೆ ಬಂಡ ಸಾಮಾನ್ಯ ಐಸ್ ಕ್ರೀಮ್ ಗೆತೊನೊಡಿ. ಐಕೆ ನಮ್ಮ ಮಗನ ಹಠ ಬುರ್ಚಿ ಬಂಡಲ ಕೇಂಡಿಜಿ, ಐಕ್ ಒಂಜೊಂಜಿ ಡಾಲಿ ಗೆತೊಂದು ತಿನ್ನೊಂದು ಬತ್ತ. ಒಂಜಿಲ ಗಾಡಿ ಜಾಣಿ ಇತ್ತೆ ರಾಸಿ ಕಟ್ಟಲೆ ಬುಡ್ದೊಂದು ಗಾಡಿ. ಎಂಗ್ಲೊಂತೆ ಬೇಗ ಬರ್ತೀನಿ. ಇಲ್ಲಾಗ ಪೋದು ಡ್ರೆಸ್ ಪೂರ ಚೇಂಜ್ ಮಲ್ತದು ಅತ್ತಿಗೆ ನಡೆ ಪೋಡು ಫ್ಯಾನ್ಸಿ ಎಡ್ ಮೆಹಂದಿ ದೆತೊಂದು ಬನ್ನಾಗ ಫ್ಯಾನ್ಸಿ ಅಂಗಡಿ ಪೂರ ಬಂದಾತನು ಅಂಚ ಸೀದಾ ಇಲ್ಲಗೆ ಪೋಂದುಲ್ಲ ಪಿರ. ಹಾಯ್ ಮಾತಾಡಿಗ್ಲ ಗರಡಿದ ಜಾತ್ರೆ ಪೋದು ಬರ್ತದೆ. ಅತ್ತಿಗೆ ನಡೆ ಮೆಹಂದಿ ದಿಯರೆಂದು ಪೋನಾಗ ಯಾನ್ ಕಾಂಡೆ ಶಾಪಿಂಗ್ ಮಲ್ಪುನಗ ಮೆಹಂದಿ ದೆತೊಂಡ ನೆನಪೇ ಇಜ್ಜಿ. ಅಂಚ ಇತ್ತೆ ಪೋಕ ಗರಡಿದ ಜಾತ್ರೆ ಬತ್ತದು ಫ್ಯಾನ್ಸಿಗೆ ಪೋದು ಅತ್ತಿಗೆ ನಡೆ ಪೋದು ಮೆಹಂದಿ ದೀದ್ ವರ್ಕಂದು ಬನ್ನಾಗ ಮೆ ಫ್ಯಾನ್ಸಿ ರಡ್ಡ್ ರಡ್ಲ ಕ್ಲೋಸ್ ಆತದ. ಅಂಚ ಪಿರಾನೆ ಬತ್ತ ಅರ್ಧ ಸಾದಿಡ್ ಆಡೆ ಪೋಪಿನ ವೇಸ್ಟ್ ಪಿರಾನೆ ಬತ್ತ. ಯಾನ್ ಕಂದಿನ ದಾದಾಪುರ ಶಾಪಿಂಗ್ ಮಲ್ದೆ. ಎಲ್ಲೆಲ್ಲಿಯ ವಸ್ತುಲೆನ್ ಯಾನ್ ನಿಕ್ಲೆಗ್ ತೋಜ್ಪಾವೆ, ಎಲ್ಲೆಗ್ ಬೋಡಿತ್ತಿನ ವಸ್ತು ಯಾನ್ ನಿಕ್ಲೆಗ್ ತೋಜ್ಪಾವೆ, ಏನ ಪೂರ ಕಂದೆ ಎಂಕೋಸ್ಕರ ಅಂದ್. ಒಂಜಿ ರಿಬ್ಬನ್ ಒಂದು ಎಂಕ್ ಏಪಲ ಬೋಡೆ ಆಪುಂಡು. ಒಂಜಿ ಸಲಿ ಒಂಜಿ ಸಲಿ ಪಾಡ್ದ್ ಯೂಸ್ ಮಲ್ತುದು ಓಲನ್ಲ ದೀಪಿನಿ, ಅವು ಎಂಕ್ ತಿಕ್ಕೆರ್ನೆ ಇಪ್ಪುಜಿ. ಐಕ್ ಯಾನ್ ಈತ್ ಪತ ಮೈದೆ. ಉಂದುಲ ಉಂದು ಎಂಕ್ ಸತ್ಯ ಪನ್ಪಿ ಒಂಜಿ ವಾರ ಒಡೆ ಪೋಪುಂಡು ಗೊತ್ತಾಪುಜಿ. ಯಾನ್ ಕಾಜಿ ಗೆತೊಂದೆ, ಕಾಜಿ ಒಂತೆನೆ ಗೆತೊಂಡೆ ಯಾನ್, ಒಂಜಿ ಆಜಿ ಕಾಜಿ ಗೆತೊಂಡೆ. ಎನ್ನ ಗ್ರೀನ್ ಕಲರ್ ಸಾ ಗ್ರೀನ್ ಕಲರ್ ಕಾಂಬಿನೇಷನ್ ದ ಸಾರಿ ಒಂದು ಕಾಜಿ ಗೆತೊಂಡೆ ಗ್ರೀನ್ ಕಲರ್ದ. ನೆಕ್ ಪಾಡರೆ ರಡ್ಡ್ ಈ ಕಾಜಿ ಗೆತೊಂಡೆ ತೂಲೆ ಸ್ಟೋನ್ ಪರ್ಲದ ನೆಕ್ ಅಂಚಿಂಚಿ ಪಾಡಂಡ, ನೆಕ್ ಅಂಚಿಂಚಿ ಪಾಡಂಡ ಲಾಯ್ಕ್ ತೋಜು ಪಂಡೆ ಯಾನ್. ಈ ರಡ್ಡ್ ಕಾಜಿನ್ ಗೆತೊಂಡೆ ತೂಲೆ, ಶೋಕುಂಡು ಕಾಜಿ ತೂಲೆ. ಈ ಪರ್ಲ್ ಕಾಜಿ ತೂಲೆ ಶೋಕುಂಡು. ನೆಕ್ ರಡ್ಡೆಕ್ 100 ರೂಪಾಯಿ ಕೊರಿಯಾನ, ಖಾಲಿ ರಡ್ಡ್ ಕಾಜಿಗ್, ಖಾಲಿ ರಡ್ಡ್ ಕಾಜಿಗ್ 100 ರೂಪಾಯಿ ಕೊರಿಯಾನ. ಆಂಡ ಎಂಕ್ ಇಷ್ಟ ಆಂಡ್. 100 ರೂಪಾಯಿ ಕೊರ್ಂಡಲ ದಾಲ ತೊಂದರೆ ಇಜ್ಜಿಂದಾಂಡ ಆತ್ ಶೋಕುಂಡು ಕಾಜಿಂದು. ಬೊಕ್ಕ ಫೇರ್ ಅಂಡ್ ಲವ್ಲಿ ಯಾನ್ ಮೇಕಪ್ ಫೌಂಡೇಶನ್ ಪೂರ ಯೂಸ್ ಮಲ್ಪುಜಿ, ದಾಯೆ ಪಂಡ ಎನ್ನ ಪಿಂಪಲ್ಸ್ ಪೂರ ಮಸ್ತ್ ಬೂರ್ದುಂಡು. ಬೊಕ್ಕ ಅಂಚ ಯಾನ್ ಫೇರ್ ಅಂಡ್ ಲವ್ಲಿ ಯೂಸ್ ಮಲ್ಪುನು, ಅಲ್ಪ ಫೇರ್ ಅಂಡ್ ಲವ್ಲಿ ಪತ ಮತ್ತೆ ಅತ್ತೆ ಆಯ್ತಕ್ಕೊಂದು ಯು ಪಿನ್. ಬೊಕ್ಕ ಯಾನ್ ಉಂದೇ ತೊಂಡೆ ತೂಲೆ, ಉಂದು ಯಾನ್ ನೇಯ್ಪುನೊಂದು ಎಂದೇನ ಬ್ಯಾಕ್ ಸೈಡ್ ಐಕೆ ಒಂಜೊಂಜಿ ತಿಕ್ಕರೆ ಒಂದು ಪತ್ತೊಂಬತ್ತು ಇಂಚಿನ ನಾಲ್ ಉಂಡು. ಒಂಜೆಕ್ 25 ರೂಪಾಯಿ ಕೊರಿಯಾನ್, ಒಂಜೆಕ್ 25. ಫ್ಲಿಪ್ಕಾರ್ಟ್ ಕೂಡ ಕಮ್ಮಿ ತಿಕ್ಕುಂಡು. ಅಲ್ಲ ಯಾನ್ ಎಂಕ್ ಅನಿವಾರ್ಯವಾದ ಬೋಡೆ ಆಂಡ್, ಐಕೋಸ್ಕರ ಯಾನ್ ಒಂಜೆಕ್ 25 ರೂಪಾಯಿ ಕೊರಿಯೆ. ತೂಲೆ ಉಂದು ನಾಲ್ಗೆ ಗೆತೊಂಡೆ. ಐಕೋಸ್ಕರ ಯಾನ್ ನೆಕ್ಕೋಸ್ಕರ ಯಾನ್ ಯು ಪಿನ್ ಗೆತೊಂಡೆ. ಒಂದು ನೆಕ್ ಕುಲ್ಲನಾಗ ಬೋರ್ಡ್ ಉಂದು. ನೆಕ್ಸ್ಟ್ ಒಂದು ಫೇಸ್ ವಾಶ್, ಒಂದು ಕ್ಲಿಪ್, ಒಂದು ಪಿನ್. ಲಿಪ್ಸ್ಟಿಕ್ ಗೆತ್ತೊಂಡೆ ಒಂದು ಏನಾರು ಲಿಪ್ಸ್ಟಿಕ್ ಉಂಡು ಬಟ್ ಅವು ಫುಲ್ ನೆತ್ತ ಒಂದು ಪೂರ ಕಟ್ ಆತನ ಐಕೋಸ್ಕರ ಹೊಸತ್ ಲಿಪ್ಸ್ಟಿಕ್ ಗೆತ್ತೊಂಡೆ ತುಲೆ ಎಡ್ಡೆ ಉಂಡು ಕಲರ್ ತೊಲೆ ಹೆಚ್ಚು ಶೋಕೊಂಡು ಪಾಡಿ ಕಲರ್ ತುಲೆ ಯಾವ ಕಲರ್ ತೊಲೆ ಹೆಚ್ಚು ಶೋಕು ಕಲರ್ ಪೂರ ತೊಲೆ ಹೆಚ್ಚು ಶೋಕುಂಡು ಎಲ್ಲ ಯಾನ ಪಾಡ್ದು ತೋಚ್ಪಾಡಿ ನಿಕ್ಲೆಗ್ ಎಂಚ ಆಪುಂಡು ಐದ ಕೊಂಜಿ ಐದ ಕೊಂಜಿ ಕನ್ನಡಿಗೆ ತೊಂಡೆ ದಾಯಪಂಡ ಗೋಡ್ರೇಜ್ ಉಂಡತೆ ಅವು ಗೋಡೆದ ಸೈಡ್ ದಿತ್ತನತೆ ಎಂಕ್ಲ ಮೋನೆಗ್ ಅವು ನೀರೆಲ್ಲ ಹಾಕುಂಡು ಐಕೋಸ್ಕರ ಯಾನೊಂಜಿ ಕನ್ನಡಿಗೆ ತೊನ್ನಿ ನೆಕ್ ಯಾನ್ ಏತ್ ಕೊರಿಯ 55 ದನ್ನ ಕೊರಿಯೆ ಆತೆ ಕೊರ್ದಿತ್ತೆ ಬ್ಲೌಸ್ ಸಮೇತ ಬಂದದ್ದು ಅಂಚ ಯಾನ ಎನ್ಕೊಂದುಲ್ಲ ನಿಕ್ಲೆ ಯಾನ್ ತೊಜ್ಪಾದಿಜ್ಜಿ ಸೀರೆ ಯಾನ್ ಹೋಗಿ ತೊಂದಿನಿಂದ ಆತೆಲ್ಲ ಕೇಳೊಂದಿತ್ತಾರೆ ಬಟ್ ಯಾನ್ ಕಮ್ಮಿದ ಸೀರೆಗೆ ತಂದಿನಿ ಬ್ಲೌಸ್ ಬ್ಲೌಸ್ ಎಲ್ಲ ಸಿಂಪಲ್ ಕೊಲ್ಪಾದಿನಿ ಅಂಚ ಸೀರೆ ಉಂದುಗೆ ತಂದಿದ್ದಾರೆ ಇಸ್ತ್ರಿ ಕೊಡ್ದು ಲಾಯ್ಕ್ ಮಲ್ದೆ ಇಸ್ತ್ರಿ ಶೋಕುಂಡು ಕಲರ್ ನೆತ್ತ ಬ್ಲೌಸ್ ತುಲೆ ಇಂಚ ಕೊಲ್ಪಾದೆ ಎಂಬ್ರಾಯ್ಡರಿ ವರ್ಕ್ ಇಪ್ಪಾದೆ ಬ್ಲೌಸ್ ಇಂಚ ಫುಲ್ ಎಂಬ್ರಾಯ್ಡರಿ ವರ್ಕ್ ಇತ್ತೆ ಮಾತೆಲ್ಲ ದೀಪೇರು ಎಂಬ್ರಾಯ್ಡರಿ ವರ್ಕ್ ಬ್ಲೌಸ್ ಟೋಟಲ್ ಆದ ಇಂಕ 1350 ಆಗ್ತದೆ. ಹಸ್ಬೆಂಡ್ ಗೊತ್ತು ಜೊಂಜಾನೆ ಬಂತಾನೆ ಸ್ಟಿಚಿಂಗ್ ಏನು ಪಾಡ್ತುಯೆ ಬ್ಲೌಸ್ ಪೂರ ಕರೆಕ್ಟ್ ಆತನು ಮಸ್ತ್ ಖುಷಿ ಆಂಡ್ ಈತೆ ಆಂಡ ಮೆಹಂದಿ ಮಾತ್ರ ಒಂಜಿ ಎಂಕ್ ಮಿಸ್ ಆಯಿನ್ ಬೇಜಾರಾಂಡ್ ಎಂಕ್ ಮೆಹಂದಿ ಮಿಸ್ ಆಯಿನ್ ಎಂಕ್ ಮದಿ ಮದಿಮೆಂದು ಪನ್ಪಿನಿ ಮೆಹಂದಿಡ್ ಗುರ್ತೋಪುಂಡು ಮೆಹಂದಿಡ್ ಗುರ್ತೋಪುಂಡು ಮದಿಮೆಂದು ಮದುವೆ ಪೋಪಿನಿ ಬಟ್ ಅವು ಆಯ್ಜಿ ಎಂಕ್ ಸೀರೆ ಎಡ್ಡೆಂಡ ಬಂದು ಕಮೆಂಟ್ ಮಕ್ಕಳೆ ಯಾನಿಗೆ ಪ್ರೈಸ್ ಏತ್ ಕೊಡ್ತೀನಿ ಪಂಡ ಸೀರೆಗೆ ಹೊರ್ಕೊಂಡು ಬ್ಲೌಸ್ ಸಾರಿ ತಗೊಂಡು ಕೊರಿಯೆ ಅಂಚ ಎಂಕ್ ಸಾರಿದ ಎಂಕ್ ಒಂದು ಮೆಟೀರಿಯಲ್ ಆತ್ ಪಂದಿನ ಆತ್ ಶೋಕಿಜ್ಜಿ ನಿಜ ಪಂದಿನ ಮೆಟೀರಿಯಲ್ ಆತ್ ಇಜ್ಜಿ ಒಂಥರ ಹಾರ್ಡ್ ದಕ್ಕೊಂಡು ಆಂಡ ಎಂಕ್ ಒಂದು ಮೇಯ್ನ್ ಇಷ್ಟ ಇನ್ ಪಂಡ ಕಾಂಬಿನೇಷನ್ ಬ್ಲೌಸ್ ಎಲ್ಲ ನೆತ್ತ ಕಲರ್ ಕಾಂಬಿನೇಷನ್ ಹಿಂಗೆ ಮಸ್ತ್ ಇಷ್ಟ ಐಕೋಸ್ಕರ ಎಂಕಿತ್ತು ನಿಮ್ಮ ಕಲರ್ ಎಂಡೆ ಇಜ್ಜಾಂಡ ಐಕೋಸ್ಕರ ಮಾತ್ರಗೆ ತೊನ್ಯಾನು ಅಂಚ ಮೆಹಂದಿ ಮಿಸ್ ಆಂಡ ಎಂಕ್ ಅವೇ ಬೇಜಾರು ಪಡ್ ನಾನು ನೀನು ಪೂರ ತುತ್ತೊಂದು ಯಾನ್ಗೆಲ್ಲ ಮದ್ವೆ ಪೋಪಿನಿ ಮುಲ್ಪುಡ್ದೆ ಮದ್ವೆ ಕಾರ್ಲಾಡ್ ತೆಳ್ಳಾರಡ್ ಜಲದುರ್ಗ ಸಭಾ ಮಂಟಪ ಮದಿಮೆ ಅಂಚ ನಿಕುಲು ಯಾನ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಲ್ಲೆ ಮದಿಮೆಗ್ ಪೋಯರೆ ಪಿದಡರೆ ಮದಿಮಲೆನ್ ತೂವರೆ ಮದಿಮೆನ್ ತೂಯರೆ ಅಂಚ ನಿಕುಲು ಎಕ್ಸೈಟ್ಮೆಂಟ್ ಉಲ್ಲಾರ ಒಂದು ಯಾನೆನ್ಮೆ ಇನ್ನಿತ ವ್ಲಾಗ್ನ ಯಾನ್ ಇದಕ್ಕೆ ಎಂಡ್ ಮಾಡ್ಕೊಂಡಿಲ್ಲ. ಇಂಥ ವ್ಲಾಗ್ ಇಷ್ಟ ಆದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಬಾಯ್.